ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ 10 ಮನಸ್ಸಿಲಿನ ಒಂಜಿ ಪೊರ್ಲ ಕತೆ ಪುಣ್ಣಮೆದ ಬೊಲ್ಪು. ಬೊಲ್ಪು ಐನ್ ಕತೆ ಮುಡಿತಿನಾರ್ ಪರಿಮಳ ಮಹೇಶ್, ಸ್ವರ ಸಿಂಗಾರ ವಿನೋದ್ ಕಡಂಬಾರ್, ಸಂಕಲನ ಅಶ್ವಥ್ ಪೂಜಾರಿ, ಪೋಸ್ಟರ್ ಡಿಸೈನಿಂಗ್ ಹರೀಶ್ ಎಸ್ ಉಪ್ಪಿನಂಗಡಿ. ರಾಕೇಶೆ ಬಾರಿ ಬೆಚ್ಚೊಡು ಇಲ್ಲದ ಜಾಲಡ್ ಅಂಚಿಂಚಿ ತಿರ್ಗೊಂದುಲ್ಲೆ. ಆಯನ ಬಗ್ಗೆ ಊರಿಡಿ ಗುಸುಗುಸು ಇತ್ತಂಡಲ ಇಡೆಮುಟ್ಟ ಬಿರೆಲು ತೋಜಾದು ಪಾತೆರುನಂಚಿನ ಕಾರ್ಯೋಡು ತಿಕ್ಕದು ಬೂರ್ದಿತ್ತಿಜೆ. ಇಲ್ಲದ ಚಾಕಿರಿಗೆ ಉಪ್ಪುನ ರಾಮಣ್ಣಗ್ ಆಯನ ಬಗ್ಗೆ ಮಾತ ತೆರಿದಿತ್ತಂಡಲ ಆರೆನ ವೀಕ್ನೆಸ್ನ ಪತ್ತೊಂದು ಇಂಬ್ಯಗ್ ಬೋಡಾಯಿ ಲೆಕ್ಕ ನಲಿಪ ಹೊಂದಿತ್ತೆ. ಏತಾಂಡಲ ಪೊಪ್ಪ ಅಮ್ಮ ಕಾಸು ಮಲ್ತಿನ ಸಾದಿ ಅನ್ಯಾಯದ ಮಗೆಲ ಅವಿನ ಅನ್ಯಾಯದ ಸಾದಿಡೆ ಕಳೆಯೊಂದಿತ್ತೆ. ಆಯನ ಪೊಣ್ಣು ಮರ್ಲರ್ದವರ ಆ ಊರುದ ಪೊರ್ಲಕಂಟದ ಪೊಣ್ಣುಲು ಮಾತ ಆಯನ ಗಾಲೊಗು ಬೋರ್ದಿನಕುಲೆ. ಕೆಲವೆರು ಮಾನಗು ಅಂಜಿದು ದಾಲಾ ಪನಂದೆ ಬದುಕು ನಡಪ ಹೊಂದಿತ್ತೆರಂಡ ನನ ಕೆಲವೆರು ಎರ್ನೊಟ್ಟುಗೋ ಬಲ್ತೊಂದು ಪೋಯೇರು ಪನ್ಪಿ ಸುದ್ದಿ ಆ ಹೊಂದಿತ್ತಂಡು. ಐಕಾದೆ ಆ ಊರುದ ಸುತ್ತಮುತ್ತ ಇತ್ತಿನ ವಾ ಹಳ್ಳಿದ ಕುಲ್ಲ ಪೊಣ್ಣು ಜೋಕ್ಲೇನು ಓದಾಯರೆ ದುಂಬು ಬರೊಂದಿತ್ತಿಜೆರು. ರಾಕೇಶೆ ನಿಜವಾದ್ಲ ಬಯಕದಿನಿ ಚಂದ್ರಿಕನ್ ಆಂಡ ಆಯಪಾಡಿನ ಗಾಲೊಗು ತಿಕ್ಕದ ಬೂರ್ನಿ ಮಾತ್ರ ಪಾಪದ ನಯನ. ಪೊಣ್ಣು ಆಲಾದು ಬನ್ನಗ ಆಯೆ ಬಿಡುವೆನ ಐಡ್ದಾದು ಈತ್ ಮಾತಾಂಡ್ ಚಂದ್ರಿಕ ಓಡೆ ಪೋಪಲ್ ಅಲೆನು ಬೊಕ್ಕತು ಓನೊಲಿ ಪಂದು ನಯನನ ಪಿರ ಒಡೆಪೋಯೆ. ಮಾತ ಆದು ನಯನನ್ಲ ಬಲ್ತುಂದು ಪೋಯಿನ ಪೊಣ್ಣುಲೆನೊಟ್ಟಿಗೆ ಸೇರ್ಸಾವುನ ಪ್ಲಾನ್ ಇತ್ತಂಡು ರಾಕೇಶಗ್. ಅಂಡ ಅಪಗನೆ ಚಂದ್ರಿಕಾ ಇಂದೆನು ಪೂರ ತೂದು ವಿಡಿಯೋ ಮಲ್ತೀನಿ. ಅವೆನೆ ಏರೆಗಂಡಲ ತೋಜಂಡ ಅವು ಮಲ್ಲ ಸಾಕ್ಷಿ ಆವು. ಇತ್ತ ಎಂಚಾಂಡಲ ಚಂದ್ರಿಕನ ಪತ್ತದು ಆಲ ದುಂಬು ಪೋವಂದಿ ಲೆಕ್ಕ ಮಲ್ಪೊಡು. ಆ ವಿಡಿಯೋನು ಅಲೆಡ್ದು ದೆತ್ತೊನ್ನಾಂಡಲ ಎಂಚ ಮಸ್ತು ಪುರ್ತು ಆಲೋಚನೆ ಮಲ್ತೆ. ಏತು ಸೀಕ್ರೆಟ್ ಖಾಲಿ ಮಲ್ತಂಡಲ ವಾ ಐಡಿಯಲ ಆಯಗೆ ಬರೊಂದಿಜ್ಜಿ. ಅಪಗನೆ ಜಾಲದ ಮೂಲೆಡು ದಾದನ ಬೇಲೆ ಮಲ್ತೊಂದಿದ್ದಿ ರಾಮಣ್ಣೆ ಆಯನ ಕಣ್ಣಗೆ ಬೂರಿ. ರಾಕೇಶೆ ಮನಸ್ತುಲೈಡೆ ದಾದನಾ ಲೆಕ್ಕಾಚಾರ ಮಲ್ತೊಂಡೆ. ಬಾರ್ದಿತ್ತಿನ ಆಯನ ಮೋನೆ ಒರಾನೆ ಅರಳಂಡು. ಅಪಗನೆ ಒಂಜಿ ತಿರಸ್ಕಾರದ ತೆಲಿಕೆಲ ಆ ಮೋನೆಡು ಬತ್ತುಪೋಂಡು. ಆ ಕೂಡ್ಲೆ ರಾಮಣ್ಣನ ಕೈತಲ್ಲೆತ್ತದು ಅರೆನ ಕೆಬಿಟ್ಟು ದಾದನೋ ಪಂಡುದು ರಡ್ಡು ಸಾರದ ನೋಟುದ ಕಟ್ಟನು ಅರೆ ಕೈಟು ಕೊರಿಯೆ. ಮೋನೆ ಅರ್ಲ ಒಂದು ವಿಸಿಲು ಪಾಡೊಂದು ಅಯೇ ಇಲ್ಲುದುಲೈಪೋಯೆ. ಅಯೇ ಇಲ್ಲುದುಲೈಪೋಯಿ ನಿನ್ನ ತೂಯಿನ ರಾಮಣ್ಣೆ ಅಲ್ಪನೆ ಕುಲ್ಲಿಯೇರು. ಅರ್ನ ಮೋನೆಡು ನೆತ್ತೆರ್ದ ಪಸೆಲಾಯಿ ಚೆಂದಿ ಲೆಕ್ಕ ಮೋನೆ ಬೊಲ್ಚಿದುಂಡು. ಅರೆಗು ಆಯೆ ಪಂಡಿನ ಬೇಲೆ ಆಪುಜಿ ಪಂಡುದು ಬೇಲೆ ಬುಡ್ದು ಸೀದಾ ಪೋವುಲಿ. ಅಂಡ ಆನಿ ಆರು ಮಲ್ತಿನ ಒಂಜೇ ಒಂಜಿ ತಪ್ಪುಡ್ದವರ ಆರು ಆಯೆ ಪಂಡಿನೆಕ್ ಮಾತ ಇನಿ ತರೆ ಆಡ ಓಡಾದು ಬತ್ತಂಡು. ಒರವರ ಎನ್ನುವೆರು ಯಾನು ಲೋಕದೆದುರು ಸತ್ಯಪನೋಡ ಈ ಹಾಳು ಸಾದಿರ್ದು ಪಿದೈಪೋಡ ಪಂಡುದು. ಆಂಡ ಸತ್ಯ ಪಂಡ್ರೆ ಪೋಂಡ ನನೊಂಜಿ ಜನಕ್ಲ ತೊಂದರೆ ಉಂಡು. ದೇವೆರೆ ಲೆಕ್ಕ ತೂಪಿನ ಆ ಜನಕ್ಕೆ ರಾಮಣ್ಣೆ ಏಪಲ ಹಾಳು ಬಯಕಯರು. ತನ್ನ ಅಸಹಾಯಕತೆನು ಎನ್ನೊಂದು ಮೋನೆ ಚಪ್ಪೆ ಮಲ್ತೊಂದು ದನಿ ಪಂಡಿನಿನ ಮಲ್ಪೆರೆಪಿದಾಡಿಯರು ರಾಮಣ್ಣೆ. ಇಂಚಿ ಚಂದ್ರಿಕಡ ಯಾನುಲ್ಲೆ ನಿನ್ನೊಟ್ಟುಗು ಪಂಡುದು ಅಲೆನ ಕಡಪುಡ್ದು ಕಾರಡು ಕುಲ್ದಿನ ಸಂಪತ್ ಒಂಜಾತು ಆಲೋಚನೆಡು ಬೂರ್ವೆ. ಕೋಡೆ ರಾತ್ರಿಲ ಆ ವಿಷಯದ ಬಗ್ಗೆನೆ ಮಸ್ತು ಯೋಚನೆ ಮಲ್ತೊಂದಿತ್ತೆ. ಇನಿ ಆಲ್ನ ಬಾಯಿಡ್ದಿಲ ಸತ್ಯ ವಿಷಯ ತೆರಿಬುಕ್ಕ ಕೋಡೆ ಯಾನು ಎನ್ನಿ ಲೆಕ್ಕನೇ ಮಲ್ಪುನ ಎಡ್ಡೆ ಪಂಡು ದನಿಗಂಟು ಮಲ್ಪುವೆ. ಅಪಗದಾದನ ಆಯನ ಮನಸ್ಸಿಗೆ ಸಮಾಧಾನ ಅಂಡು. ಅಂಚನೆ ಒಂಜಿ ಸಮಾಧಾನದ ತೆಲಿಕೆ ತೋಜಾದು ಆಯನ ಕಿಸೆಟಿತ್ತಿನ ಮೊಬೈಲ್ ದೆತ್ತದು ಕುಡರ ಆ ವಿಡಿಯೋನು ತೂವೊಂದುಲ್ಲೆ. ಅವೇ ವಿಡಿಯೋ ಚಂದ್ರಿಕಾ ರಾಕೇಶ್ನ ಇಲ್ಲಡ್ ದೆತ್ತಿನ ಅವೇ ವಿಡಿಯೋನು ಆ ಮೊಬೈಲ್ ಹಿಡ್ದು ಆಯನ ಮೊಬೈಲಿಗೆ ಕಡಪುಡ್ದಿತ್ತೆ. ಕುಡೋರ ಆ ವಿಡಿಯೋನು ತೂದಾಯಿ ಬೊಕ್ಕ ನನ್ನ ದುಂಬುಗು ಮಲ್ಪೊಡಾಯಿನ ಬೇಲೆಗೂ ಒಂಜಿ ಪೂರ್ಣತೆನು ಕೊರಡು. ಈ ಕೆಲಸಗೂ ಆಯನೇ ಸರಿಯಾಯಿನ ಜನ ಪಂಡುದು ಆಯನ ಇಲ್ಲದಂಚಿ ಕಾರು ತಿರ್ಗಾಯಿ. ಸಂಪತ್ತದ ಪಾತೆರ್ದು ದುಂಬು ಬತ್ತಿನ ಚಂದ್ರಿಕಗ್ ಎಂಕ್ ಇಂಬೆ ಸಹಾಯ ಮಲ್ಪುವೆ. ಅಂಡ ಇತ್ತೆ ದುಂಬು ಪೂಪುನಿ ಎಂಚ ದಾದ ಮಲ್ಪೊಲಿ ಪನ್ಪಿನ ಎತ್ತೆ ಕುಡ ಸುರುವಾಪುಂಡು. ಅಪಗನೆ ಅಲೆಗೆ ನೆನೆಪಾಯಿನಿ ಛೆ ಯಾನು ಸಂಪತ್ತಡ ನಂಬರ್ಲದೆ ತುಂದಿ ಜೀಪಂದು. ಒಟ್ಟಾರೆ ದುಂಬು ಪೋಯರೆ ವಾಸಾದಿಲ ತಿಕ್ಕಂದೆ ಕೆಪ್ಪು ಪಾಪುಂಡು ಚಂದ್ರಿಕಗ್.
ಅಲೆಗೆ ತರೆಬೇನೆ ಸೈಸೊನೆರೆ ತಿರುಚಿ ಕಾಲೇಜಿಗೆ ಪೋಯರೆ ಮನಸ್ಸಿ ಜಂದೆ ಅಲ್ಲಿ ಕುಡ ಇಲ್ಲದ ಸಾದಿಪತ್ತು ಅಲ್ಲಿ ಇಲ್ಲದ ಎದುರು ಬನ್ನಗನೆ ಎದುರುಡು ಮತಿಯೇ ಈ ಜಂದೆ ಇತ್ತಿನ ಶೇಖರನ್ನೇ ಹೇಳುವುದು ಒಂದೋ ಮಾಡುವುದು ಇನ್ನೊಂದೋ ಪಂಡದು ಪದಪನೊಂದುಪ್ಪೇರು ಬತ್ತಿನ ಚಂದ್ರಿಕ ಕೈತಲ್ ಅನಗ ಒರನೆ ಕಲ್ಕದು ಪದ ಪಂಡ್ರೆ ಸುರು ಮಲ್ಪುವೇರು ದಾದನೋ ಗ್ಯಾನುಡಿತ್ತಿನ ಚಂದ್ರಿಕ ಆ ಸೊರಕು ಒರನೆ ಅಲ್ಕದು ಬೋರುವಲ್ ಕೈಟಿತ್ತಿನ ಮೊಬೈಲ್ ತೀರ್ತು ಬೋರುಂಡು ಅವಿನ ತೂಯಿನ ಶೇಖರನ್ನೇ ಮೊಬೈಲ್ನ ದೆತ್ತೊಂದು ತಿರ್ಗಾದು ತೂಪೇರು ಚಂದ್ರಿಕಾ ತಿರಸ್ಕಾರಡು ಪೊಪ್ಪನ ತೂಯಿನಾಲ್ ಮೊಬೈಲ್ನ ಅರ್ನ ಕೈಡ್ದು ಒಯ್ತದು ದೆತ್ತೊಂದು ಉಲೈ ಪೋಪಲ್ ಅಲ್ಲೇನೆ ತೂವೊಂದು ಶೇಖರನ್ನೇ ತೆಲ್ತೊಂದು ಪಿದೈ ಪೋಪೇರು ಉಲೈ ಬತ್ತಿನಾಲ್ ಬ್ಯಾಗ್ ಬೊಕ್ಕ ಮೊಬೈಲ್ನ ಒಂಜಿ ಬರೀಟು ದೀದು ಮೋನೆ ದೆಕ್ಕದು ಒಂತೆ ಫ್ರೆಶ್ ಆದ್ ಬರ್ಪೆ ಪಂದು ಬೆಂದಿರ್ದಂಚಿ ಪೋಪಲ್ ಅಲ್ಲೇನ ತೂಯಿನ ಗುಲಾಬ್ಯಕ್ಕೆ ಪಿದೈ ಬತ್ತದು ದಾನೆ ಮಗ ದಾನೆ ಪಿರ ಬತ್ತ ಕಾಲೇಜ್ ಪೋಯ್ ಜನ ಪಂಡೊಂದು ಅಲ್ನ ಪಿರವಡೆ ಪೋಪೇರು ಉಂದೇನು ತೂಯಿನ ಲೀಲಕ್ಕ ಮೋನೆ ಕುಂಬುಡದೆಲಕ್ಕ ಮಲ್ತದು ದಾದನೋ ಪರೆಂಚೆರೆ ಸುರು ಮಲ್ಪುವೇರು ಅಲ್ಪನೆ ಬೀಡಿ ಕಟ್ಟೊಂದಿತ್ತಿನ ರಾಧಿಕಾ ಅಂದೇನು ಮಾತತ್ತು ಒಂದಿತ್ತಲ್ಲ ಚಂದ್ರಿಕಾ ಉಲೈ ಪೋಯ್ನೇನು ತೂದು ಪಾರು ಬತ್ತದು ಅಲ್ನ ಮೊಬೈಲ್ ದೆತ್ತೊಂದು ದಾದನ ಒತ್ತೆರೆ ಸುರು ಮಲ್ತಲ್ ಅಲೆಗು ದುಂಬುಡ್ದುಲ ಚಂದ್ರಿಕನ ಮಿತ್ತು ಮಚ್ಚಾರ ಅಲೆಗುಪ್ಪುನ ಸ್ವಾತಂತ್ರ್ಯ ಎಂಕಿಜ್ಜಿ ಪನ್ಪಿನವು ಅಲ್ಲಿನ ಕುಟ್ಟೊಂದೇ ಇತ್ತೆಂಡು ಎನ್ ಚಾಂಡಲ ಮಲ್ತದು ಅಲ್ಲಿನ ತಿಕ್ಕಾದು ಪಾಡುಡು ಪನ್ಪಿನವು ಅಲ್ನ ಮನಸ್ಸಿಡು ಬುಳೆ ಒಂದೇ ಇತ್ತೆಂಡು ಚಂದ್ರಿಕಾ ಕೂಡ ಉಲೈ ಬತ್ತಲು ಪಂದಾನಾಗ ಮೊಬೈಲ್ನ ಅಲ್ಪನೆ ದೀದು ಕುಲ್ಲಿ ನಡೆ ಪೋದು ಪಿರ ಬೀಡಿ ಕಟ್ಟೆರೆ ಸುರು ಮಲ್ತಲ್ಲ ದೇ ಅಮ್ಮ ಎಂಕ್ ಜೋರು ತರೆಬೇನೆ ಒಂದುಂಡು ಒಟ್ಟಿಗೆ ಕೊಡೆದ ಆಕ್ಸಿಡೆಂಟ್ದ ಬೇನೆಲ್ಲ ಉಂಡು ನಿಕ್ಲೇರ್ಲ ಉಪದ್ರ ಕೊರೊಡ್ಚಿ ಯಾನೊಂತೆ ಜೆಪ್ಪುವೆ ಪಂಡದು ಸೀದಾ ಜೆಪ್ಪುನ ಕೋಣೆಗೆ ಪೋದು ಬಾಕಿಲು ಪಾಡುವಲು ಚಂದ್ರಿಕಾ ಕುಡ ಅಲ್ಲ ಮನಸ್ಸಿಡು ಅವೇ ಪ್ರಶ್ನೆ ಇಂದೇನು ಪತ್ತೊಂದು ಯಾನ ದಾದ ಮಲ್ಪೊಡು ಎಂಚ ದುಂಬು ಪೋವಡು ಪಂಡದು ಆ ಯೋಚನೆಡೆ ಕೂಡ ವೀಡಿಯೋನೋರ ತೂಕ ಪಂಡದು ಮೊಬೈಲ್ ಎದ್ದೆತ್ತದು ಓಪನ್ ಮಲ್ಪುವಲು ಅರೆ ಇಂದು ಒಡೆ ಪೋಂಡು ಅವಳು ಏತು ನಾಡಂಡಲ್ಲ ಆ ವಿಡಿಯೋ ತಿಕ್ಕೊಂದಿಚ್ಚಿ ದಾದಾಂಡು ಪಂಡದು ಯೋಚನೆಗೆ ಬೋರುವಳು ಚಂದ್ರಿಕಾ ಮೂಜಿ ಜನ ಪತ್ತಿನ ಆ ಮೊಬೈಲ್ ಹಿಡಿತ್ತಿನ ವಿಡಿಯೋನು ಡಿಲೀಟ್ ಮಲ್ತೀನಿ ಏರು ದಾಯಿಗೆ ಬೋಡದು ತೆರಿಯೋನುಗ ದುಂಬುದ ಎಗ್ಗೇಡು